ಒಂದು ಈ ರೀತಿ ಕಮ್ಮಿಡೊಂದು 20-25 ವರ್ಷದಿಂಚಿ ಈ ವೃತ್ತಿಡುಲ್ಲ 30 ವರ್ಷ ಈ ಇರ್ನ 30 ವರ್ಷದ ಇಂಚಿನ ವೃತ್ತಿದ ಒಂಜಿ ಅನುಭವ ಉಂಡತೆ ನಮ್ಮ ಇರ್ ಕಾಂಡೆಲಕ್ಕದು ಇಂಚಿನ ಪುರ ನೆಕ್ ಪ್ರಿಪರೇಷನ್ ಮಲ್ಪರೆ ಉಂಡು ಪಂಡ ತಯಾರ ಇಂಚಿನ ಮಲ್ಪರೆ ಬೇಲೆ ತಯಾರಿ ಇಂಚ ಮಲ್ಪುನು ಎತ್ತ ಚಾಕರಿ ನಮ್ಮ ಬಾಲೆನು ಅಪ್ಪೆಂಚ ತೂಪಾಳು ಅಂಚ ನಮ್ಮ ಐನ್ ತೂಂಡ ಮಾತ್ರ ನಂಗೆ ಐಟು ಕಲಿ ತಿಕ್ಕು ಐನ್ ಮೂರ ಗೊತ್ತು ಬೋಡು ಆಯ್ತಾ ಕೊಡಿ ಗುದ್ದುದು ಐಕ್ ಕಟ್ಟು ನಮ್ಮ ಕ್ರಮ ಉಂಡು ಅವು ಪೂರ ಕಟ್ಟದು ಆಯ್ತಾ ಚಾಕರಿ ಮಲ್ತು ಪೊರ್ತು ಐನ್ ಬತ್ತು ತೂ ಒಂದೇ ಪೋಡು ಇಜ್ಜಿಂದ ದಾದಾಂಡ ಒಟ್ರಾಚೆ ಹೆಚ್ಚಿಂದ ಕಲಿ ಬರ್ಬಿಚ್ಚಿ ಆಯ್ಕೆ ನಿಜವಾದ ಆ ದುಂಬು ದಕ್ಲು ಮಲ್ತೊಂದು ಬೈದಿನಿ ಎಂಕ್ಲ ಐನು ಕಲ್ತೊಂದು ಬೈದ ಅಂಚಾಯ್ನೆಟ್ಟು ಮಾತ್ರ ಒರಿದೀನಿ ನನ್ನ ದಕ್ಲು ಇತ್ತ ತುಳಿಗೆ ಅಮ್ಮೆ ಕಟ್ಟೊಂದುಪ್ಪೆ ತಾರೆ ಮುರುವೆ ಅಂಡ ಇತ್ತದ ಜೋಕುಲು ಆ ಬೇಲೆ ಪೋಪುಜ ತೂತಾರೆ ಇದು ಇತ್ತ 10ನೇ ಕ್ಲಾಸ್ ಕಲ್ತಂಡ ಅಂಡು ಆಯ್ ದಕ್ಕು ಯಾರು ಬಾಬುಜಿ ಚೆಕ್ ಆ ಮುಂಡು ತಂದು ಅಯ್ಯೋ ತಾರೆ ಮುರ್ರ ಬಾಬುಜಿ ತಾರೆ ಮುರುಜಿ ಅನ್ಪೇರು ಇತ್ತ ಇರ್ನ ಜೋಕುಲು ಎಂಡ ಜೋಕುಲು ತಾರೆ ಮಲ್ ತೊಂದುಲ್ಲೆ ಉಲ್ಲರ ಜನ ಆಗ್ಲೇ ಕಾಣಾರು 23 ಹೋಪೇರು ಓಹೋ ಬಕ ನೂದು ತಾರೆ ಯಾನೆ ಮೂರ್ನ ಈ ಮೂರ್ದು ಕೆಲಸ ಇತನಿಕಲ್ಲ ಮೂರ್ತದಾರರ ಸಂಘ ಉಂಡತೆ ಅಂದಂದು ಯಾವ ಇಂಚ ಸ್ಟ್ರಾಂಗ್ ಉಂಡಾ ಸ್ಟ್ರಾಂಗ್ ಅಬ್ಬಾ ಹತ್ತೇರ್ನ ಎಂಗ್ಲ ಕತ್ತಿ ಎತ್ತು ಬರ್ತೇಂಡು ಅಕ್ಲತ್ತೆ ಬರ್ತೇನು ಮುರ್ತದ ಅಕ್ಲಿಂದ ಒಂಡ ಪೆದಂಬಾತೇರ್ನ ಬೋಯ್ ಹಾಕಲ್ಲ ಯಾನ್ ಪೆದಂಬಾತೇರ್ದಿಜ್ಜಿ ಅದು ಪೆದಂಬಾತೇರ ಬಲ್ಲಿ ಭತ್ತ ನೀರು ಮುಳ್ತು ಬಿರ ಪೂಜಾರು ಅವನಿಗೆ ಆಯ್ತು ಇದೇಗಂತ ಕಲಿ ಅದು ಇರು ಕಲಿ ಸುರು ಬರ್ಪುನೆ ಒಂಜಿ ಆಜಿ ತಿಂಗಳು ದುಂಬ್ ಬರ್ತೆ ಅಂತ ತರಕ್ ಬತ್ತ ನಾನು ಪೆದಮ ಸುರು ಮಂತ ಈತ ಸೀಪೆ ಇತ್ತು ಜವ ಒಂಚೂರು ಪುಲಿ ಇತ್ತು ಪುಲಿ ಇಂದು ಚೀಪಾಗಲಿ ಅವೇ ಇನ್ನು ಪೆದಮಗು ನಂಬರ್ 1 ಬಂತಿನ ತಾಗುಜಿದಲ್ಲ ಸುರು ತಾಗುಜಿ ಹಾಗೆ ಇನ್ನು ಜುವ ಉಂಟು ನೆಕ್ ಸಾಧಾರಣ ಒಂಜಿ ಕೊಡಪನ ಪಡೋ